ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಆಲೂ ಪರೋಟ ಬಲೆ ನಮ್ಮ ಆಲೂ ಪರೋಟ ಎಂಚ ಮನ್ಪುಂದು ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ. ಇತ್ತೆ ಆಲೂ ಪರೋಟ ಮನ್ಪೆರೆ 4 ನೀರುಳ್ಳಿ, 3 ಕಾಯಿ ಮುಂಚಿ, ಒಂದು ಬಟಾಟೆ ಬೈಪಾದಿನ ನೆಟೊಂಜಿ 10 ಉಂಡು ಮಲ್ಲ ಬಟಾಟೆ ಅಂಡ ಒಂಜಿ 5 ಪಾಡ್ಲೆ ಒಂದು ಎಲ್ಯಾದು ಬೈಪಾದ ನಮ್ಮ ದೀತ ಒಂದು ಎಲ್ಯ ಬಟಾಟೆ ಅಂಚ 10 ಪಾಡ್ದ ನಮ್ಮ ಗೋಧ ಪೊಡಿ ಒಂದು 4 ಕಪ್ಪು ನೆಕ್ ಪಾಡ್ಗ ಇಟ್ಟಿ ಕಲಪೆರೆ. ಚಾಟ್ ಮಸಾಲ ಒಂತೆ ಮುಂಚಿ ಪೊಡಿ ಬೋಡ ಮುಂಚಿ ಪೊಡಿ ಬೋಡಿ ಇಂಕ್ಲು ಕಾಯಿ ಮುಂಚಿ ಪಾಡ್ದ ಇಕ್ಲೆ ಖಾರ ಗೇತ ಬೋಡು ಮುಂಚಿದ ಪೊಡಿ ಅವಲ ಪಾಡೋಲಿ. ಚಾಟ್ ಮಸಾಲ ಒಂಜಿ 2 ಸ್ಪೂನ್ ದಾತು ಪಾಡುಂದುಲ್ಲ. ಇತ್ತೆ ರುಚಿಗೆ ತಕ್ಕ ಒಂತೆ ಉಪ್ಪು ಪಾಡ್ಗ ಇತ್ತೆ ರುಚಿಗೆ ತಕ್ಕ ಒಂತೆ ಸಕ್ಕರೆ ಅವು ಟೇಸ್ಟ್ ಬರ್ಕೊಂಡು ಸಕ್ಕರೆ ಬಂಡ ಇತ್ತೆ ನಮ್ಮ ಇಟ್ಟು ಕಲಪುಗ ಒಂತೆ ಅಂತೆನೆ ನೀರು ಪಾಡ್ದು ಫಸ್ಟ್ ಇತ್ತೆ ಉಪ್ಪು ಚೂರು ಕಲಡ ಹೊಡೋದು ಮಿಕ್ಸ್ ಮಾಡ್ಗ ಸರಿ ಇಟ್ಟು ಅಂತೆ ನೀರು ಪಾಡ್ದು ನಮ್ಮ ಗಟ್ಟಿ ಮನ್ಪುಗ ಚಪಾತಿ ತರ ಗಟ್ಟಿ ಇಟ್ಟನ್ನು ಗಟ್ಟಿ ಕಲಡೋದು. ಈತ ನಾಡು ಇಟ್ಟು ಒಂದು 5 ನಿಮಿಷ ದೀಕಂದು ಇತ್ತೆ ಬಟಾಟೆನ ಸ್ಮ್ಯಾಶ್ ಮನ್ಪುಗ ಅರ್ಧ 3/4 ಸ್ಪೂನ್ ದಾತು ಉಪ್ಪು ಪಾಡ್ಗ ನಮ್ಮ ಅವ ಯಾಕಂಡು ನಾವು ಬೇರೆ ದಿನ ಪಾಡ್ದ ಇತ್ತೆ ಈ ಚಾಟ್ ಮಸಾಲನ ಐಕ್ ಪಾಡ್ಗ ಇತ್ತೆ ಈ ಕಾಯಿ ಮುಂಚಿ ನೀರುಳ್ಳಿಲ್ಲ ಐಕ್ ಮಿಕ್ಸ್ ಮನ್ಪುಗ ಇತ್ತೆ ಸರಿ ಮಿಕ್ಸ್ ಮನ್ಪುಗ ಈಗ ನೋಡಂತೆ ಮುಂಚೆ ಬಡಿ ಬರಲಿ ಇಂಕ್ಲೆಗೆ ಮತ್ತೆ ಮುಂಚೆ ಬಡಿ ಬಿಡ್ಸಿ ಈಗ ಚಾಟ್ ಮಸಾಲ ಅಂತ ಜನಕ್ಕೆ ಪಿರ ಪಾಡ್ಗೆ ಚೂರು ಇತ್ತೆ ಸಾಫ್ಟ್ ಆತು ನಮ್ಮ 10 ನಿಮಿಷ ದೀತ ಸಾಫ್ಟ್ ಆಯ್ರೆ ಬೊಕ್ಕ ನಿಕ್ಕಲು ಲಾಟ್ನಾಗ ಬೋಡ್ನ ಒಂಚೂರು ಎಣ್ಣೆ ಬಣ್ಣ ಪಾಡಲಿ ನಮ್ಮ ಎಣ್ಣೆ ಪಾಡ್ದಿಜ ಎಣ್ಣೆ ಪಾಡ ಬೊಕ್ಕಲಂತ ಎಡ್ಡೆ ಹಾಕೊಂಡು ಮತ್ತೆ ಶೋಕು ನಮ್ಮ ಉಂಡೆ ಹಾಕುಗ ಮತ್ತೆ ಉಂಡೆ ಹಾಕುಗ ಎಲ್ಲೆಲ್ಲ ಉಂಡೆ ಅಂತ ದಿಕ್ಕ ಇತ್ತೆ ನಮ್ಮ ಒಂಜಿ ಲಾಟ್ನಾಗ ಒಂಚೂರು ಪೊಡಿ ಪಾಡುಗ ಮತ್ತೆ ಸ್ಟೆಪ್ ಮನ್ಪುಗ ಐಕ್ ಚೂರು ಚೂರು ಪೊಡಿ ಪಾಡುಗ ಅದನ್ನ ಚೂರು ಕೈ ಕಂಟುಂಡು ಇತ್ತೇನು ಚೂರು ಪೂರಿದಾದ್ಮೇಲೆ ಹಾಗೆಲ್ಲ ಮನ್ಪುಗ ಚೂರು ಲಾಟ್ಗ ಇನ್ನು ಇತ್ತೆ ಸ್ಟೆಪ್ಪಿನ ಐಕ್ ಪಾಡ್ಗ ಈಗ ಪಾಡ್ದಿತ್ತೆ ಉಂಡೆ ಮನ್ಪುಗ ಮೋಮೋಸ್ ತಲೆಕ ಮನ್ಪೋಡು ಪಿರ ಲಾಟುಗ ನಮ್ಮ ಮೆಲ್ಲ ಲಾಟುಡು ಬೆಚ್ಚ ಕಾವಲಿ ಬೆಚ್ಚಾರ ದಿಕ್ಕ ತೀದು ಏನು ಪಾಡುಗ ಮೆಲ್ಲ ಪಾಡು ಗ್ಯಾಸ್ ಸ್ಲೋ ಫ್ಲೇಮ್ ಇಡು ಪಾಡು ಇತ್ತೆ ಎಣ್ಣೆ ಪಾಡ್ನ ಬಡ್ಚಿ ಒಂದು ಚೂರು ನಮ್ಮ ಬೇಯಾಡಂತೆ ಮಗತ್ತು ಪಾಡ್ಗ ಬೊಕ್ಕ ಪಾಡ್ಗ ಎಣ್ಣೆ ಮಗತ್ತು ಪಾಡು ನಮ್ಮ ಇತ್ತೆ ಎಣ್ಣೆ ಪಾಡ್ಗ ಚೂರು ಚೂರು ಎಣ್ಣೆ ಲಾಪುಡು ಬೆಣ್ಣೆ ಪಾಡ್ನ ಲಾಪು ಮಕ್ಕ ತುಪ್ಪ ಓಲಾಪು ನಮ್ಮ ತಾಡ್ದ ಎಣ್ಣೆ ಪಾಡುದಿಲ್ಲ ತಿರುಗಿ ಸೈಡ್ ಮಗತ್ತು ಪಾಡ್ಗ ಸೈಡ್ಲ ಪಾಡ್ಗೆ ಎಣ್ಣೆ ಇತ್ತೆ ದಾಂಡು ಇತ್ತೆ ರೆಡಿ ಆತಲು ಆಲೂ ಪರೋಟ ಮಸ್ತ್ ಸಾಫ್ಟ್ ಆದುಂಡು ಮೊಸರು ಪಾಡ್ದು ಸಕ್ಕರೆ ಪಾಡ್ಬೇಕು ಮಿಕ್ಸ್ ಮಾಡ್ತದ ಇದಕ್ಕಂತೆ ಚಾಟ್ ಮಸಾಲ ಪಾಡ್ದ ಇತ್ತೆ ನಮ್ಮ ಟೇಸ್ಟ್ ಮನ್ಪುಗ ಎಂಚಣ್ಣೊಂದು ಮಸ್ತ್ ಸಾಫ್ಟ್ ಅದು ಎತ್ತನಾಗೆ ಭಾರಿ ಸಾಫ್ಟ್ ಅದು ಎಷ್ಟು ಉಂಟುಗ ಸ್ಮೆಲ್ ನೀರುಳ್ಳಿದ ಮಸ್ತ್ ಟೇಸ್ಟ್ ಅದುಂಡು. ಓಕೆ ಫ್ರೆಂಡ್ಸ್, ಅಡ್ಡ ನಿಕ್ಲರ ಟ್ರೈ ಮನ್ಪ್ಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.